Yes, well, now coming back is the third team. Okay, so team da pudar Telikeda Tennali. So Telikeda Tennali ದಯಮಾಲ್ತದು ವೇದಿಕೆದ ಮಿತ್ತು ಬರೋಡು ಅಂತ ವಿನಂತಿ ಮಾಡ್ತೊಂದಿಲ್ಲ. ಒಂದು ಜೋರಾಯಿನ ಚಪ್ಪಾಳೆ for Telikeda Tennali on the stage. Okay, so ನಮ್ಮ ಟಿವಿ ಮಾತ ತೂವನು ಆಲ್ರೆಡಿ ಬೇರೆ ನಮ್ಮ ಸ್ಟಾರ್ ಕಲಾವಿದರು ಸುನಿಲ್ ನೆಲ್ಲಿಗುಡ್ಡೆ ಸೊ ಅರೆಲ್ಲ ಬಾರಿ ಅಂಕಲ್ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಅರ್ನ ಟೀಮ್ ತೆಲಿಕೆದ ತೆನ್ನಾಲಿ ಈ ಸತಿದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಒಂಜಿ ಪ್ರೀಮಿಯರ್ದ ರೌಂಡ್ಗೆ ಎಂಟ್ರಿ ಆತೆ ರಾಕುಲು. ಸೊ ಟೀಮ್ ದ ಕ್ಯಾಪ್ಟನ್ ಸರ್ ದಾದ ಪನ್ಪರಿ ಪೊರ್ತುಡು ಮಸ್ತ್ ಖುಷಿ ಆವೊಂದುಂಡು ಎಂಕುಲು CPLಗೆ ಎಂಟ್ರಿ ಆತಿನ ಎಂಕ್ಲೇರ್ದು ಏತ್ ಎಫರ್ಟ್ ಪಾಡ್ ಕಾಮಿಡಿ ಮನ್ಪರುಂಡು ನಿಕ್ಲೇನು ಖಂಡಿತ ಆ ಕಾಮಿಡಿ ಮಂತದ್ದು ಖುಷಿ ಮಲ್ಪ ಬಂತಿನ ಒಂಜಿ ಭರವಸೆಯನ್ನು ಕೊರ್ಪ ಅಂಚನೆ ಏತ್ ಪದ್ರಾಡು ತಂಡ ಉಂಡು ಅವು ಮಾತ ಒಂದೇ ಲೆವೆಲ್ದ ತಂಡ ಇಂಕುಲು ಮಾತ ದೋಸ್ತಿನ ಕುಲಾದೆ ಇಪ್ಪ ಕಡೆ ಮುಟ್ಟಲ್ಲ ಒಳ್ಳೆ ಬೇಜಾರಿಗೆ ಜಾಗ ಅಂತ ಖಂಡಿತ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಸುನೀಲ್ ನೆಲ್ಲಿಗುಡ್ಡೆ ಮೇರೆ ನಮ್ಮ ಬಹುಶಃ ಮಸ್ತ್ ಸಿನಿಮಾ ನಮ್ಮ ತೂತ ಅಂಚನೆ ಮಸ್ತ್ ಶೋಸ್ ಮದ ಕೊರೊಂದು ಪೇರು ಸೊ ಅಂಚಾದ ಆರ್ಲ ನಮ್ಮ ಶೋ ಟುಪ್ಪುನ ಬಾರಿ ಎಂಕ್ಲೆಗ್ಲ ಒಂಜಿ ಬಾರಿ ಪೆರ್ಮೆ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ನೆಲ್ಲಿಗುಡ್ಡೆ ಸರ್ ಪನೊಂದು. ಸೊ ಇತ್ತೆ ನಿಖಿಲ್ನ ಟೀಮ್ ಓನರ್ ಏರ್ ದಾದ ಎಂಚಿನ ಅನ್ಪಂದು ನಮ್ಮ ವಿಡಿಯೋ ತೂಕ. ಓಕೆ, ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಟೀಮ್ ಓನರ್ ತೆಲಿಕೆದ ತೆನ್ನಾಲಿ. ತುಳುನಾಡಿನ ಜಾನಪದ ಕ್ರೀಡೆ ಕಂಬಳ. ಸದೃಢ ಮೈಕಟ್ಟು, ತೇಜಸ್ಸು ಮೈಮಾಟ ಹೊಂದಿರುವ ಕಂಬಳದ ಕೋಣಗಳು ಎಂಥವರನ್ನು ಆಕರ್ಷಿಸಬಲ್ಲದು. 100ಕ್ಕೂ ಮಿಕ್ಕಿದ ಕಂಬಳ ಕೋಣಗಳ ಯಜಮಾನರುಗಳಲ್ಲಿ ನಮಗೆ ಕಾಣಸಿಗುವ ಅಪರೂಪದ ವ್ಯಕ್ತಿತ್ವ ಎಂದರೆ ಅದು ವಿನು ವಿಶ್ವನಾಥ ಶೆಟ್ಟಿ. ಕೋಣಗಳನ್ನು ಸಾಕುವ ವಿಧಾನದಲ್ಲಿ ತನ್ನದೇ ಆದ ಒಂದು ಶಿಸ್ತುಬದ್ಧ ಪದ್ಧತಿಯನ್ನು ಅನುಸರಿಸಿಕೊಂಡು ಬಂದ ವಿಶ್ವನಾಥ ಶೆಟ್ಟರು ಕಂಬಳದ ಮಟ್ಟಿಗೆ ಯಶಸ್ವಿ ಪೋಷಕ, ವಿಜಯದ ರೂವಾರಿ ಎಂದೇ ಖ್ಯಾತನಾಮರು. ದುಬೈ, ಬಹರೈನ್ ಸೇರಿದಂತೆ ದೇಶ ವಿದೇಶಗಳಲ್ಲಿ ಹೋಟೆಲ್ ಉದ್ಯಮದಲ್ಲಿ ತೊಡಗಿಸಿಕೊಂಡಿರುವ ಶ್ರೀಯುತರು ಮೂಲತಃ ಮೂಡಬಿದರೆಯವರು. ಕಾಪುವಿನ ತನ್ನ ಮೆಚ್ಚಿನ ಮನೆಯಲ್ಲಿ ವಾಸ. ಪತ್ನಿ ಶ್ರೀಮತಿ ಶಶಿಕಲಾ ವಿ ಶೆಟ್ಟಿ, ಮಗಳು ವಿನುಲತಾ ಎ ಶೆಟ್ಟಿ, ಅಳಿಯ ಅಕ್ಷಿತ್ ಕೆ ಶೆಟ್ಟಿ ಮತ್ತು ಮೋಕೆದ ಪುಳ್ಳಿ ಅನ್ವಿ ಎ ಶೆಟ್ಟಿ. ಇದು ವಿನು ವಿಶ್ವನಾಥ ಶೆಟ್ಟರ ಸುಂದರ ಕುಟುಂಬ. ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ, ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ. ಆದರೆ ಶೆಟ್ಟರ ಕುಟುಂಬದ ಸದಸ್ಯರ ಸಾಲು ಅಷ್ಟಕ್ಕೆ ಮುಗಿಯುವುದಿಲ್ಲ. 40 ಜನ ಕೆಲಸದವರಿದ್ದಾರೆ. ಕೆಲಸದವರಂತ ಹೇಳೋದಕ್ಕಿಂತ ನನ್ನ ಫ್ಯಾಮಿಲಿ ಅಂತೇವೆ ನಾನು ಭಾವಿಸ್ತೇನೆ. V4 ನ್ಯೂಸ್ ಜೊತೆಗೆ ಆತ್ಮೀಯ ಸಂಬಂಧ ಇಟ್ಟುಕೊಂಡಿರುವ ವಿನು ವಿಶ್ವನಾಥ ಶೆಟ್ಟರು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನಲ್ಲಿ ಮಾಲೀಕರಾಗಿ ನಮ್ಮ ಜೊತೆ ಇದ್ದಾರೆ. ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಜೋರಾಯಿನ ಚಪ್ಪಾಳೆ ಫಾರ್ ವಿನು ವಿಶ್ವನಾಥ್ ಶೆಟ್ಟಿ. ದಯಮಾಲ್ತದ ವೇದಿಕೆದ ಮಿತ್ತು ಬರೋಡು. ಸೊ ವಿನು ವಿಶ್ವನಾಥ್ ಶೆಟ್ಟಿ ಮೇರೆಗೆ ಒಂಜಿ ಪೂಪೂರ್ಪದ ಗೌರವ ಅರ್ಪಣೆ. ಕಂಬ್ಳಡ್ ಬಾರಿ ಮಲ್ಲ ಪುದರ್ ಪೋತಿನಂಚಿನ ವಿನು ವಿಶ್ವನಾಥ್ ಶೆಟ್ಟಿ ಈ ಸತಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬ್ರ್ಯಾಂಡ್ ಓನರ್ ಆದ ಉಲ್ಲೇರು. ಸೊ ಅಂಚಾದ ಇತ್ತೆ ಅರ್ನ ಪುಲ್ಲಿಲ ಉಲ್ಲೇರು, ಅರ್ನ ಮಗಲ್ಲ ಉಲ್ಲೇರು ವೇದಿಕೆಡು. ಸೊ ಇತ್ತೆ ಒಟ್ಟಿಗೆ ಸೇರ್ದು ಲೋಗೋ ಲಾಂಚ್ ಆಯರುಂಡು. ಸೊ ತೆಲಿಕೆದ ತೆನ್ನಾಲಿ ನನ ವಿನು ತೆಲಿಕೆದ ತೆನ್ನಾಲಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2. ನನ್ನ ತೆಲಿಕೆದ ತೆನ್ನಾಲಿದ ದುಮ್ಮು ವಿನು ಪನ್ಪನೊಂಜಿ ಪುದರ್ಡು ಒಟ್ಟಿಗೆ ಸೇರ್ದು ವಿನು ತೆಲಿಕೆದ ತೆನ್ನಾಲಿ ಅದು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಗೊಬ್ಬರ ಉಲ್ಲೇರ್. ಸೊ ಕಂಗ್ರಾಚುಲೇಷನ್ಸ್ ಟು ದ ಹೋಲ್ ಟೀಮ್ ಅಂಡ್ ಆಲ್ ದ ಬೆಸ್ಟ್ ಪನೊಂದು. ಸರ್ ಈ ಪೊರ್ತುಡು ಇರ್ದಾದವನ್ ಬರ ಮೈಕ್ ಅಂಚೆಕೊಂಡು ಅಕ್ಕ ಇರ್ದಾದವನ್ ಬರೀ ಸತಿ ಕಾಮಿಡಿದ ಮಲ್ಲ ಫ್ಯಾನ್ ತೋಜುಡು ಅಕ್ಕ. Hello, I wish all the best for all the teams and may the best team win and good luck to my team as well. Okay, wonderful. ಓ ಆರ್ಲ ಪಾತಿರ್ವೇರ್ಗೆನಾ ಆರ್ಲ ಮೈಕ್ ಒಯ್ದತ್ತು ಒಂದುಲ್ಲೇರು
ಸರ್ ಈರೊಂಜಿ ಪೊರ್ತುಡೊಂಜಿ ಆಶೀರ್ವಾದ ಇರ್ನ ಪಾತೆರ ಟೀಮ್ ದಾಖಲೆಗಳ ಎಂಕ್ಲೆಗ್ಲ ಜೋಕ್ಲೆಗ್ ನೆಟ್ಟಿತ್ತಿನ ಪೂರ 16 ಟೀಮ್ ದಕ್ಕಲ ಎನ್ನ ಟೀಮ್ ಇಂದೇ ಎನ್ನು ಓ ಕೆಲವು ಜನ ಕೆಲವು ಗುರ್ತದಕ್ಕಲು ಜೀವನ ಹೆಚ್ಚಲಿ ವಿನು ಬಂಡ ಎನ್ನ ಮಗ ಓ ಸೂಪರ್ ಐದು ಪಕ್ಕ ವಿಶ್ವನಾಥ್ ಶೆಟ್ಟರಿಂದ ಓ ಕಮಲ ಸೂಪರ್ ಕ್ಷೇತ್ರ ಕಮ್ಮಿ ಟೈಮ್ ಹೆಚ್ಚ ಮೇಡ್ಲು ಬರ್ತದೆ ಮಲ್ಲ ಪುದರ್ ಕಂದಿನ ಎನ್ನ ಮಗ ಯಾನತ್ ಓಕೆ ಥ್ಯಾಂಕ್ ಯು ಮಾತ್ಯಾರೆಗಳ ಕಾಂಟ್ರೆಸ್ ಸೊ ಇರ್ನ ಲಕ್ಕಿ ಚಾರ್ಮ್ ಇರ್ನ ಮಗಲ್ ಪನು ನೆರ್ದೆ ಮುಲ್ತಿರ್ದ ಶುರು ಎಕ್ಸಾಕ್ಟ್ಲಿ ಸೊ ಹೋಟೆಲ್ದಲ್ಲ ವಿನು ಗ್ರೂಪ್ ಆಫ್ ಹೋಟೆಲ್ ಎಂದೀತೀನಿ ಓಕೆ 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 ಥ್ಯಾಂಕ್ ಯು ವಂಡರ್ಫುಲ್ ಸರ್ ಆವ ಡೆಡ್ ಅವರ್ ಸರ್ ಈ ಪೊರ್ತು ತೆಲಿಕೆದ ತೆನ್ನಾಲಿ ವಿನು ತೆಲಿಕೆದ ತೆನ್ನಾಲಿ ಆದ್ ಮೂಡ್ದು ಬೈದ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಕ್ಯಾನ್ ವಿ ಹ್ಯಾವ್ ದ ಗ್ರೂಪ್ ಫೋಟೋ ಪ್ಲೀಸ್ ಟುಗೆದರ್ ಬಾಬಾ ಸ್ಮೈಲ್ ವೆರಿ ಗುಡ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್